Happy birthday. Birthday ಪಂಡದ ಫೀಲಿಂಗ್ ಎಂಚೆಪ್ಪುಂಡಿ 29 ವರ್ಷ. ಮದ್ವೆಗ್ ಬಂದಾಗ ನಾವ್ ಜೋಕ್ ನೋಟಗ ಒಂದ್ ವರ್ಷ. ದಾದಾವಿ ಸಂಗಡಿಗೆ. ನಮ್ಮ ಜೇಬ್ ಪೂರ ಪರಿಚಯ. ಮದ್ವೆ ಪಾತ್ರ ದಾದ ಪಾತ್ರ. ಫ್ರೆಂಡ್ ಲೆಕ್ಕಡ, ಅಣ್ಣನ ಲೆಕ್ಕಡ. ನನ್ನ ಲೆಕ್ಕಡೆ ಕೊರ್ಲ. ಬಾರಿ ಬರ್ಲೋಜು ಬರ್. ಹಲೋ, ಹಾಯ್, ನಮಸ್ತೆ, welcome back to my YouTube channel. ಏನಕ್ಲ ರಕ್ಷಿತಾ ಅಶ್ವಿತಾ. ಇನ್ನು ನಮ್ಮ ದೂರ ಬತ್ತಗಕ್ಕ ಎಲ್ಲ ಭವ್ಯ ಅಕ್ಕನ ಬರ್ತಿದೆ. ಸೊ ಅರಗಿದ ದಾನೊಂದು ಗಿಫ್ಟ್ ದೆತ್ತು ಕೊರ್ಕ ಬಂಡದು ಬರ್ತದ, ಶಾಪಿಂಗ್ ಬರ್ತದ. ತೂಕ ದಾದ ಕೊರ್ಪುನ, ಯಾನ ಡಿಸೈಡ್ ಹತ್ತಿಚ್ಚು. ದಾದ ಕೊರ್ಪುನ, ಸಾರಿಯಾ, ಡ್ರೆಸ್, ದಾದ ದಾದ ಸಂಗಡಿಗೆ. ಕೊರ್ಲೆ ದಾದಂಗ ನಮ್ಮ ಜೇಬ್ ಪೂರ ಪರಿಚಯ. ಜೇಬಿ. ಜೇಬ್ ಇಲ್ಲೇ ಬಾಳ್. ಕಿಸಿ ಚಂದ ಡ್ರೆಸ್ ಬರ್ತಾರೆ. ಆಲ್ರೆಡಿ ಡ್ರೆಸ್ ಶಾಪ್ ಬತ್ತಾ. Choose all of them. ಅಂತ ಗಿಫ್ಟ್ ರೆಡಿ ಅಂಡ್ ಫ್ರೆಂಡ್ ಲೆಕ್ಕಡ, ಅಣ್ಣನ ಲೆಕ್ಕಡ. ನನ್ನ ಲೆಕ್ಕಡೆ ಕೊರ್ಲ. ಆ ಪೇಪರ್ ಉಂಡಬೇತಾ. ಭವ್ಯಕ್ಕನ ಬರ್ತದೆ ನೆನ್ನಲು. ಇಂತ ಬರ್ತಡೆ ಗೌರ್ಲ ಬೊಲ್ಲೇರ್. ಹಾಯ್, ಹ್ಯಾಪಿ ಬರ್ಡೇ. ಪೂರಲ ಬೈ ಅದೂರ ಬೈ. ಇನಿ ಭವ್ಯ ಮ್ಯಾಮ್ ನ ಬರ್ಡೇ ತರ ಬೊಲ್ಪೊಲ್ಬಿಗೆ ಬಸ್ಸ. ನೇಂದುವೆ ದೇವಸ್ಥಾನ, ಬಿ ಸಿ ರೋಡ್ the Chandikeshwari ದೇವಸ್ಥಾನ. ಯಾನಿಡೆ ಸುರು ಬರ್ಪುನ ಇರ್ ಬತ್ತದಾರ. ಆ ಸುಮಾರು ಸರ್ತಿ ಬರ್ತಿರ್ತೀನಿ. ಒಂದೇ ಸರ್ತಿ, ಸೆಕೆಂಡ್ ಟೈಮ್ ಯಾನ್ ಫಸ್ಟ್ ಟೈಮ್. ಬಾರಿ ಬರ್ಲೋಜು ಬರ್ತಲೆ. ಚಂಡಿಕಾ ಪರಮೇಶ್ವರಿ ದೇವಸ್ಥಾನ, ಬಿ ಸಿ ರೋಡ್. ಓಕೆ. ಎಂಚಾಂಡ ಭವ್ಯ ಅಕ್ಕ ಬರ್ತಾರೆ? ಖುಷಿ ಅನ್ನ ದರ್ಶನ ಬರ್ತದೆ. ಏತ್ ವರ್ಷ ಅಂಡೆ? ಇರತ್ತ ಮೂಜಿ ಎನ್ನೆಡ್ತು ಜೂನಿಯರ್ ಆರ್ ತುಳಿರೆ ಬಡಿ ವಿಶ್ವಾಸ ಮನ್ಪರ ಮೂಜನ ಉಲ್ಲೇರ್. ಆ ಈರೆಗೆ ನಂಜು ಕೊರ್ನ ಉಂಟು ಹೆಂಗ್ ಮರತ್ತೆ ಪೋದಿತ್ತು. So this What is this? Open ಆಯ್ತು, ಓಪನ್ ಅನ್ಪರ ಅವ ದಾದಾ ದಿಕ್ಕು ಮನ್ಪರ ಕಾಲೇಜ್ ಮನ್ಪರ. ಓ. ಯಾನ್ ಬೋಲ್ಪ ಅಜ್ಜಿ ಯಾರಿಕ್ ಆದರೆ ಆಯ್ತು. ಹಾ, ಏಳು ಏಳು ಗಂಟೆ ಆಯ್ತು. ಎಂಚುಂಡು? ಸೂಪರ್ ಉಂಡು. ಯಾರು Thank you. ಉಂಡು. ಎಂಕ್ ಈ ಕಲರ್ ರೆಡ್ ಮ್ಯಾಚ್ ಆಗ್ನಂತೆ. ಬೆಸ್ಟ್. ಅವೇ ಅದೆಂತ. Thank you. ತಿಂಡಿ ದಾದ ಇಜ್ಜಿ ಮಾರೆ. ಹಾಯ್ ಹಾಯ್ ಪನ, ಹಾಯ್ ಪನ ಓದು. ಆಯ್ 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 ಆಯ್. ಭವ್ಯ ಮ್ಯಾಮ್ ವಿಶ್ ಮಾಡ್ತಾರೆ ಒಂದಲ್ಲಿ. ವಿಶ್ ಮಾಡ್ತಾನೆ ಮೂಲಕ ಭವ್ಯ ಮ್ಯಾಮ್. ದೇವಸ್ಥಾನಕ್ಕೆ ಬರ್ತದಂಡು ಸುಪೋಂದಿಲ್ಲ ನನ್ನದಾದ ಎಂಕ್ಲೆಗ್ ಟ್ರೀಟ್ ಐಪ ಇನಿ. ಇನಿ ಮಧ್ಯಾಹ್ನನ ಇಲ್ಲ, ಏನು ಟ್ರೀಟ್ ಕೊರ್ಪರಂದು ಖಾಲಿ ಬಂದಿರುತ್ತದೆ. ನಮ್ಮ ಇತ್ತೆ ಗಮ್ಮತ್ತಿಗೆ ಪೋಂದಿಲ್ಲ. ಮೂಜಿ ಜನ ಕಮ್ಮಿ ಅಣ್ಣ ಅಂದತೆ ಜನ. ಅವು ಕಮ್ಮಿ ಜನ, ಎಂಕ್ಲೆ ಮಸ್ತ್. ಗಮ್ಮತ್ತಿನಲ್ಲಿ ಎಂಕ್ಲೆಗ್ ಒಂಜಿ ಆಪ್ಷನ್ ಉಂಟು. ಕಮ್ಮಿ ಜನ ಇತ್ತಲ್ಲ ಗಮ್ಮತ್ತಿನೊಲ್ಲಿಗೆ ಎಂಚ ಓಂಡಿ ಕಾಸು ಒಲಿತಾರೆ. ಪಾರ್ಟಿ ಎಂಕ್ಲೆಗಿನಿ ಮೇರೆಗ್ ಏತ್ ವರ್ಷ ಆಂಡ? 23 ವರ್ಷ. ಮದ್ವೆ ಮನ್ಪೊಲಿ. ಒಂಜಿ ಆದಿತ್ತರ ಪಲ್ಯ. ಯಾನ್ ಇರೇರ್ದು ಏತ್ ಎಲ್ಲಿ ಅವು ಪಲ್ಲೆ. ಉದ್ದ. ಹೈಟ್. ಎಂಕ್ಲ ಆರ್ಡರ್ ಮಂತದ ಅಲ್ಲಿ ಬರ್ತಡೆ ಪಂಡಿದ್ದು ಫೀಲಿಂಗ್ ಎಂಚ ಇಪ್ಪುಂಡಿ? 23 ವರ್ಷ ಬೋರಿಂಗ್ ಇದೆ. ಒಂಜಿ ಮದಿಮೆ. ಅಪ್ಪಾ, ಶಾಂತರಿ. ನನ್ನ ಮದ್ವೆ ಆಯ್ತು ಕಂಡ ಇರು ಬುಕ್ಕ ಅಜ್ಜಿ ಅಪ್ಪ. ಯಾನ್ ಪನ್ಪಿ, ಎನ್ನ ಮದ್ವೆಗ್ ಬಂದಾಗ ನಾವ್ ಜೋಕ್ ನೋಟಗ ಒಂದ್ ವರ್ಷ ತೂಕ ತೂಕ ಒಂಚ ಒಂಚೆ ಒಂದು ಗೊತ್ತಾಗ. ಅವು ದಾದ ಪಂಡ ನೆಕ್ ದಾದ ಪಂಡ ಪುನರ್ ಪುಡಿ, ಪುನರ್ ಪುಡಿದ ಮನಸ್ಸಿಗೆ ದುಂಬು ಕೊಡ್ತೇನೆ. ಅವು ಎಂಕುಲ್ನ ಡೈಜೆಷನ್ ಪೂರ ಎಡ್ಡೆ. ಬೊಕ್ಕ ಯಾ ಅತಿಥಿನಕ್ಲೆಗ್ ಬಂದಾಗ ಕೊಡ್ತೀನಿ. ಹೌದು. ಅದನ್ನ ತುಳಿಸಿ ತಿಳಿಸ್ಕೊಡ್ತಾವ ಕನ್ನಡ. ಕನ್ನಡ. ಕನ್ನಡದಲ್ಲದಿ ಇದು ಕೊಂಕಣಿ ಕೊಂಕಣಿ. ಪಂಡ ಕನ್ನಡ ಬರ್ಕೊಂಡು ಕನ್ನಡ ಪಾತ್ರ ಪಾತ್ರ. ಬರ್ಪುಣಿಗೆ ಪಾತ್ರನೇ ಕನ್ನಡ ಮಕ್ಕಳ. Like mother tongue. Mother tongue ಅನ್ನ ಕೊಂಕಣಿ, ಬಟ್ ಆರು ಶೋಕ್. ಎನ್ನ ಮದರ್ ಟಂಗ್ ಮದರ್. ಗೊತ್ತು ಒಂದು ಬೆಟ್ಟದ ಬ್ಯಾಂಗ್ಳೂರ್ ಸುಡ್ಲ ಬರ್ತಾರೆ. ಅದಕ್ಕೆ ಇನ್ನು ಪರಿಯಿರುತ್ತೆ ಅಂಚ ಆಮೇಲೆ. ಎಡ್ಡೆ ಉಂಟು, ಎಡ್ಡೆ ಕಿತ್ ಕೊಡ್ಕೊಂಡು. ಬಿರಿಯಾನಿ ಬರ್ತದೆ, ಕಬಾಬ್. ಏ ಏರಿಗೆ ದಾಲ ಸ್ಪೆಷಲ್. ಪನ್ನೀರ್ ಬಿರಿಯಾನಿ ಅಂತ ಸ್ಪೆಷಲ್. ಅರೆ ಪನ್ನೀರ್ ಜೊತೆ. ಹೌದಾ? ಟೇಸ್ಟ್ ಅಂತಾರೆ ಚಿಕನ್. ಧನ್ಯವಾದಗಳು ಭವ್ಯ ಮ್ಯಾಮ್. ಯಪ್ಪ, ಎನ್ನ ಕೊಡ್ತಾ ಆತುಂಡು. ಎನ್ನ birthday. ಇಂದು ಈತ ತಿತ್ತನ ಭವ್ಯಕ್ಕನ ಎಲ್ಲೆ ಮಟ್ಟದ ಬರ್ತ್ಡೇ ಸೆಲೆಬ್ರೇಷನ್. ಸೊ ನಾನೊಂದು ವಿಡಿಯೋ ತಿಕ್ಕಗ ಆತ್ನ ಮಟ್ಟ. Take care, tata, bye, thank you so much.